ತಿರುಗ್ಲ ಎಂಚೋಲರ್ ಮಾತೆಲ್ಲ. ಸೊ ವೆಲ್ಕಮ್ ಬ್ಯಾಕ್ ಟು ನಿಧಿ ಕೇರ್ ವ್ಲಾಗ್ಸ್. ಇತ್ತನ್ನು ಚೇಂಜ್ ಮಾಡ್ತದೆ ಪೋದಾರ ನಿಧಿ ರಾಜ್ ವ್ಲಾಗ್ಸ್ ಮಾಡ್ತದೆ. ಸೊ ಬೋತ್ ಎಂಗ್ಲು 2 ಜನ ಬರ್ಪತ್ತೆ ವೀಡಿಯೋಡು. ಸೊ ಅದಕ್ಕೋಸ್ಕರ ಅದು ಮಾಡಿ ನಾನು ಮಸ್ತ್ ಎಕ್ಸೈಟ್ ಆದಿಲ್ಲ ದಾಯಿ ಪಂದು ನಿಕ್ಲೆಗ್ ಕೊಡದ ವ್ಲೋಗು ಅಂತ ಬಂದಿತ್ತೆ. ಎಂಕುಲು ಹೆಲ್ಮೆಟ್ ಪರ್ಚೇಸ್ ಮಾಡ್ತಾರೆ ಪೋದಿತ್ತದೆ. ಸೊ ದೂರಣ ಪೋಂದುಲ್ಲ ಪಂದಿದ್ದೆ ನಾನಂತೂ ಮಸ್ತ್ ಎಕ್ಸೈಟ್ ಆದಿಲ್ಲ ದಾಯ ಪಂಡ ವಿಷಯ ಎಂಕುಲು ಮಡಿಕೇರಿ ಪಿರ ರಿಟರ್ನ್ ಪೋಂದುಲ್ಲ ದಾಯ ಪಂಡ ಲಾಸ್ಟ್ ಟೈಮ್ ನಮಕ್ ಕೆಲವು ಪ್ಲೇಸಿಗೆ ಪೋರ ಆದಿಜ್ಜಾಂಡ ಅದಕ್ಕೋಸ್ಕರನೇ ಇತ್ತೆ ಎಂಕುಲು ಪ್ಲ್ಯಾನ್ ಮಂತದ್ದು ಪೋಂದುಲ್ಲ. ಸೊ ದಾಯ ಪಂಡ ಲಾಂಗ್ ಜರ್ನಿ ವಿತ್ ಬೈಕ್ ಡೌಲ ರಾಯಲ್ ಎನ್ಫೀಲ್ಡ್ ಯಾನ್ ಮಸ್ತ್ ಎಕ್ಸೈಟ್ ಆದಿಲ್ಲ ಎಂಚೆ ಎಪ್ಪುಂಡು ಅನ್ನ ಲಾಂಗ್ ಡ್ರೈವ್ ಜರ್ನಿ ಎಂಚೆ ಒಪ್ಪುಂಡು ಪಂದು ಮಸ್ತ್ ಎಕ್ಸೈಟ್ ಆದಿಲ್ಲ. ಸೊ ಇನ್ನಿತ್ತ ಕಂಟೆಂಟ್ ನಿಕ್ಲೆಗ್ ಅವೇ. ಸೊ ಇತ್ತೆ ಗಂಟೆ ಒಂದುಂಡು ಆಜಿ ಮುಕ್ಕಾಲು. ಸೊ ಲಕ್ಕಿನ ಹತ್ರ ಲಕ್ಕದು ಅಂತೆ ಫ್ರೆಶ್ ಅಪ್ ಅದು ಕುಲ್ದೆ. ಸೊ ಇತ್ತೆ ಪಿದಾಡ್ನು ನಾನು 7 ಗಂಟೆ ಪಿದಾಡ್ದಾಕೊಂಡು ಗೊತ್ತಿದ್ದಿ. ಸೊ ಆಯ್ಲಕ್ಕನೆ ಪಿದಾಡ್ನು ಅಂಚ ದೂರ ಪುರ ಪೋಂದುಲ್ಲ ಬಂದಾಗ ನಿಕ್ಕುಲು ದುಂಬುದ ಬ್ಲೋಗರು ತೂದಿಪ್ಪಾರನ್ನ ಅಂಕುಲು ಮಡಿಕೇರಿ ಪೋದು ಒಂಜಿ ದಿನಟೆ ರಿಟರ್ನ್ ಬತ್ತಿತ್ತ ಸ್ವಲ್ಪ ಹೆಲ್ತ್ ಪ್ರಾಬ್ಲಮ್ ಆವೇನಾಡ್ದಾತ್ರ. ಸೊ ಅದಕ್ಕೋಸ್ಕರನೇ ರಿಟರ್ನ್ ಪೋಂದುಲ್ಲ. ಲಾಸ್ಟ್ ಟೈಮ್ ಕವರ್ ಮನ್ಪಂದಿನ ಪ್ಲೇಸಿಗೆ ಎಂಕುಲು ಈ ಸಲ ಪೋಂದುಲ್ಲ. ದೂರ ಪಂಡ ನಮ್ಮ ಒಂಜಿ ತಲಕಾವೇರಿ ಪೋಡು ಪಂದುಲ್ಲ ಉಳ್ಳಾಯ ಟೆಂಪಲ್ ಪೋಪಿನ ಕಾಲ ಪ್ಲಾನ್ ಇಚ್ಚಿ ಪಿದಾಯ್ಡ್ ಪೋಪಿನಿ ಒಂಚೂರು ಪ್ರಾಬ್ಲಮ್. ಸೊ ಅದಕ್ಕೋಸ್ಕರ ಪಿದಾಯ್ಡೆ ತೂದು ಬರ್ಕ ಪಂದು ಒಂಚಿ ಪೋತ ಬಂದಾಪಣತೆ. ಸೊ ಅಂಚ ನಿಕ್ಲೆಗೆ ನಾನು ತೂಪವೆ ಎಂಚ ನನ್ನ ಪಲ್ಲೆ ಅವಳ ಈ ವೆದರ್ಗೆ ಚಳಿಗೆ ಎಂಚೆ ಎಪ್ಪುಡು ಒಂದು ಗೊತ್ತಿಪ್ಪುಜಿ. ಸೊ ಬೈಕ್ ಇಡ್ಲವೆ ಐಕೆ ಮಸ್ತ್ ಎಕ್ಸೈಟ್ ಆದಿಲ್ಲ ನಾನು ಒಂಜಿ ಅವೇ ತಲಕಾವೇರಿ ತ್ರಿವೇಣಿ ಸಂಗಮ ಹೋಗು ಪೋಡು ಬೊಕ್ಕ ಗೋಲ್ಡನ್ ಟೆಂಪಲ್ಗೆ ಎಂಕು ಪ್ಲ್ಯಾನ್ ಮಂತಿತ್ತ. ಸೊ ಆದಿಜ್ಜಾಂಡತಿ. ಸೊ ಅದಕ್ಕೋಸ್ಕರ ಈ ಸಲ ಪೋಂದುಲ್ಲ ಯಾನ್ ಬಕ್ಕ ನನ್ನ ಹಸ್ಬೆಂಡ್. ಸೊ ಅಂಚ ಎನ್ಫೀಲ್ಡ್ ಪೂರ ರೆಡಿ ಉಂಡು ರಾಯಲ್ ಎನ್ಫೀಲ್ಡ್ ನನ್ನ ಹಸ್ಬೆಂಡ್ನ ಫ್ರೆಂಡ್ನ ವೆಹಿಕಲ್ ನಮ್ಮದೇ ತೋನಿ. ಸೊ ಅಂಚ ಪೋದು ಬರ್ಕ ನಮ್ಮ ಇಂಚ ಕುಂತುಕ ಜರ್ನಿ ಆರ್ಲ ಫಸ್ಟ್ ಟೈಮ್ ಅರ್ನಲ್ಲ ಲಾಂಗ್ ಡ್ರೈವ್ ಪೋಪಿನಿ ಇತ್ತು ಬೈಕ್ಡ್ ಪೋಂದುಲ್ಲ ಎಂಕುಲು. ಸೊ ಬೇಗ ಬೇಗ ರೆಡಿ ಅದು ಪಿದಾಡ್ಗ ಇದರದ್ದು ಪೋನಾಗ ವೀಡಿಯೋ ಮಾಡ್ತೆ. ಸೊ ಇದು ಏನಿತ್ತ ವ್ಲೋಗು ಲೈಕ್ ಆವೊಂದೆನ್ನೆ. ಸೊ ಬಲಿಪೈ ಗೈಸ್ ನಮ್ಮ ಪಿದಾಡಿಯ ನಮ್ಮ ಇತ್ತ ಕಾವೂರು ರೀಚ್ ಆನ್ ಬತ್ತ. ಸೊ ಬ್ರೇಕ್ಫಾಸ್ಟ್ ಮಂತೋದು ಪೋಯಿ ನಮ್ಮ ಅಂಚ ಬ್ರೇಕ್ಫಾಸ್ಟ್ ತುಕದಾದ ನಾನು. ಸೊ ಎಂಕುಲು ರೀಚ್ ಆಯ ಬ್ರೇಕ್ಫಾಸ್ಟ್ ತಿನ್ರೆ ಪುಲಾವ್ ಆರ್ಡರ್ ಮಾಡ್ತಾರೆ 2 ಜನಲ್ಲ. ಸೊ ಪುಲಾವ್ ತಿನ್ಕ ಇರ್ಬೇಕು ಬೇಗ ಬೇಗ ಪಿದಾಡ್ದ ನಮ್ಮ ಕಾವೂರ್ದನೆ ವೆಜ್ ಹುಟ್ಟೆಲೆ ಪಿದಾಡ ಎಣ್ಣೆಗೆ ತಿಂತಾದ ಬಂದು ಸ್ವಲ್ಪ ಅಂಚ ಚಳಿ ಯಾವ ಪಂದು ಇರ್ತೇನೆ ಜಾಕೆಟ್ ಪೂರ ಕಾದು ಪಿದಾಡಿಯ ನಮ್ಮ ನಮ್ಮ ಆಲ್ಮೋಸ್ಟ್ ಪುತ್ತೂರು ರೀಚ್ ಆನ್ ಬತ್ತ ಗೈಸ್. ಪುತ್ತೂರು ಕಡತ ಆ್ಯಕ್ಚುಲಿ ಹಿಂಗೆ ಪ್ಲೇಸ್ ದ ಬುದರ್ ಗೊತ್ತಿಜ್ಜಿ ಪುತ್ತೂರು ಕಡತ ನಮ್ಮ ಅಂಚ ನಾನು ಸುಳ್ಯ ದಿಕ್ಕೊಂಡು ಸುಳ್ಯ ಬಕ್ಕ ಡೈರೆಕ್ಟ್ ಕೊಡಗು ತೂಕ ದಾದಾಪುರ ತುಯ್ಯರ ದಿಕ್ಕೊಂಡೊಂದು. ಗಾಯಸ್ ನಮ್ಮ ಘಾಟಿ ಸೆಕ್ಷನ್ಗೆ ಒಂದು ಬತ್ತ ಚಳಿ ತುಳಿ ಗಾಯಸ್ ಹಿಂಗೆ ಫುಲ್ ಚಳಿ ಆವಂದಿತ್ತಳು ಇತ್ತೇನೆ ಸ್ಟಾರ್ಟ್ ಆಗ್ತದೆ ಚಳಿ ಕಲ್ಪ ಇಂಚಪ್ಪು ನಮ್ದು ಚಳಿಗಾಳಿ ಒಂತಿಯರ ತಿಕ್ಕ ನಿಂಕ್ಲಿಕ್ಕೆ ಮಸ್ತ್. ಒಂಜಿಲ ದಾದ ನಿಮ್ಮಲ್ಲಿ ತುಯ್ಯರ ತಿಕ್ಕಿಜ್ಜಿ ರಬ್ಬರ್ದ ತೋಟ ಒಂಜಿ ಮಾತ್ರ ತುಯ್ಯರ ತಿಕ್ಕಂಡು ತುಲೆ ಇಕ್ಲೆ ತುಪ್ಪಂದುಲ್ಲತೆ ತುಲೆ ಎಂಚ ವೆದರ್ ಉಂಡು ದೊಂಬುಲ ಉಂಡು ಮತ್ತು ನೀರೆಲ್ಲ ಉಂಡು ದುಂಬುಡೆ ಚಳಿಲ ಉಂಡು ಗೊತ್ತಾಗುಂಡವು ಹೆಂಚ ಅಂತ ತುಲೆ ಮೋಡ ಬರ ಹೆಂಚ ಆತ. ಓಕೆ
ಜನ ಅದೇ ಗೊತ್ತಿಲ್ಲ. ನಮ್ಮ ಫಾಸ್ಟ್ ಪೋಂದುಲ್ಲ ನಿಕ್ಲೆ ವಾಯ್ಸ್ ಕೇಂದ್ರ ಹೆಜ್ಜೆ ಗೊತ್ತಿಜ್ಜಿ ಫಾಸ್ಟ್ ಉಂಡು ಗಾಡಿ 80 ಎಬವ್ ಪೋಂದುಲ್ಲಿ ರತ್ಲೆ ನನ್ನ ಡ್ರೆಸ್ ಪೂರ ರಾಂದುಂಟು ಯಾಕೆ ಏನು ಹೆಜ್ಜೆ ಗೊತ್ತಿಜ್ಜಿ ಪಾತೆ ನಾನು ಫೋಟೋ ವೀಡಿಯೋ ಬರೋ ತಪ್ಪರಜ್ಜಿ ಗೈಸ್ ಒಂದು ತ್ರಿವೇಣಿ ಸಂಗಮ ನೋಡ್ಕೊಳ್ಳ ಕಾಂಚಿದೆಂಕು ದೊಂಬುಡು बुर्ची ಭಗಂಡೇಶ್ವರ ದೇವಾಲಯ ಭಾಗಮಂಡಲ ನಮ್ಮದು ಭಾಗಮಂಡಲಡುಲ್ಲ ನನ್ನ ಎತ್ತುಂಡು ತಲಕಾವೇರಿಗೆ 10 ಕಿಲೋಮೀಟರ್ಸ್ ಅಂಚ ಗೈಸ್ ನಮಗೆ ದೊಡ್ಡ ನಮ್ಮ ತಲಕಾವೇರಿಗೆ ಜನ ಕರ್ಬುಂಡೆ ಯಾವ ಬೇಕು ನಮ್ಮ ಹೆತ್ತಲ್ಲ ಹಾಕೊಂಡು ಗೈಸ್ ನಮ್ಮ ವಿಜಯಗೌಡ ಟೆಂಪಲ್ ಒಂದು 2 ಕಿಲೋಮೀಟರ್ಸ್ ಉಪ್ಪು ಒಂದು ಉಪ್ಪು ನೋಲ್ಪ ಪಂಡ ಕುಶಲ್ ನಗರ ಕುರ್ಗೋಡು ಅಂತ ಗೋಧಿ ಅನ್ನಿಕ್ಲಿಕ್ಕೆ ಕಾವೇರಿ ನದಿಗೆ ರೋಡ್ ತತ್ತನ ಮಾರೆ ಇಲ್ಲೇ ಗೋಲ್ಡನ್ ಟೆಂಪಲ್ ರೋಡ್ ಎತ್ತಿಕೊಂಡಿಜ್ಜಿ ರೋಡ್ ತತ್ತ ಬತ್ತ ಇಂಕಲು ರೋಡ್ ಬತ್ತ ಅಲ್ಲಿ ಅಲ್ಲಿ ತೋಜುನದೆ ಅವೇ
ಕಣ್ಣು ಕುರುಂಕೆ ರೀ, ಕಣ್ಣು ಕುರುಂಕೆ. ಇವತ್ತು ಜನ ಬೈದಿರೋದು. ಆತದಾಲ ಇಜ್ಜತೆ ಡ್ರ್ಯಾಗನ್ ನಂಜಿತು ಏನು ದೇ ಅಕ್ಲೆ ಗೊತ್ತಿಪ್ಪುಣದ ಮತ್ತೆ ಫೋಟೋ ತೆಗೆದುಕೊಂಡು ಬಿಸಿ ಇಲ್ಲೇ ಅಂದ ನಿಮ್ಮೂರಲ್ಲೇ ದೀಪ ಉಂಟು. ಅದೇ ಎಂಥದ್ದು ಜರದಲ್ಲಿ ಡಿಸ್ಕಷನ್ ಅಲ್ಲಿ ಪೋಪಿನ್ रूम रीच आया. सो लास्ट निकलो ಎಂಕುಲು ಲೋಗ್ ಪಾರ್ದಿತ್ತ ಅಂಡ ಮಡಿಕೇರಿ ಬೇತಿನ ಲೋಗ್ ಪಾರ್ದಿತ್ತತೆ. ಸೊ ಆನಿ ಹೋಗ್ ಪಂಡ ಓ ಸೈಡ್ ಎಂಕುಲು ಬುಕ್ ಮಂತಿದಿತ್ತ ಅವೇಟೆ ರೆಸ್ಟೋರೆಂಟ್ ಬುಕ್ ಮಂತದ. ಸೊ ನ್ಯೂ ಚರ್ಚ್ ಸೈಡ್ ಹಿಡ್ದು ಅಲ್ಪನೆ ಬುಕ್ ಮಂತದ ಎಂಕುಲು. ಸೊ ಒಂದು ಡಿಫ್ರೆಂಟ್ ರೂಮ್ ಸಿಗದಿನ ಎಂಕ್ಲೆಗ್ ಈ ಸಲ ಪೊಯ್ಸಲ್ ಸಿಗದಿನ ರೂಮ್ ಮತ್ತು ಸೇಮ್ ಹೋಗ ಅಪಾರ್ಟ್ಮೆಂಟ್ ಬ್ಯಾಗ್ ಪೂರ ದಿಯರ್ ಒಂಥರ ಡಿಫ್ರೆಂಟ್ ಉಂಡು. ಲಾಸ್ಟ್ ಟೈಮ್ದೆಲ್ಲ ಕೆಜ್ಜಿ ಮುಂಪು ಒಂಜಿತ್ಕೊಂಡು ಎಂಕು ಪಾರ್ಸೆಲ್ ಪತ್ತೊಂದೆ ಬತ್ತ ನಾನು ಕರ್ಡ್ ರೈಸ್ ಬಕ್ಕ ಆಮ್ಲೆಟ್ ಆರ್ಡರ್ ಮಂತೆ ಬಕ್ಕ ನನ್ನ ಹಸ್ಬೆಂಡ್ ಬಿರಿಯಾನಿ ಆರ್ಡರ್ ಮಂತಿರು ವಿತ್ ಕಬಾಬು. ಸೊ ಮಸ್ತ್ ಚಳಿ ಉಂಡು ಗೈಸ್, ಎತ್ತು ಚಳಿ ಉಂಡು ಬಣ್ಣ ಫುಲ್ ಶೋರ ಒಂದುಂಡು ಕೈ ಪೂರ ಎಂಕ್ಲೆಗು ಆ ಒಂದು ಜಂಕ್ ಪಾತೆರನೆ ಬಕ್ಕ ಒಂದುಂಟು ಆತ ಚಳಿ ಉಂಡು.
ಸೊ ದೊಂಬುಡು ಎಂಕುಲು ಟ್ರಾವೆಲ್ ಮನ್ಪುನಗಲಂಚನೆ ದೊಂಬುಡು ಎಂಕ್ಲೆಗ್ ಗೊತ್ತಾಯಚಿ ಏತ್ ದೊಂಬುಂಡು ಪಂಡ ದೊಂಬಿತ್ತಿನಲಕನೆ ಆಮೆಟ್ಟು ಚಳಿಗಾಳಿಲ ಬೀಸೊಂದಿತ್ತುಂಡು. ಸೊ ಎಂಕ್ಲೆಗ್ ಫುಲ್ ಚಳಿ ಆವನಿತ್ತನು ಇತ್ತೆಲ ಚಳಿ ಆವನಂಡು ಎಂಕ್ಲೆ ತೋಜಲೆ ಅನ್ನ ಕೈಂದೆ ಫುಲ್ಲು ಗೂಸ್ ಬಂಪ್ಸ್ ಬೈದನು ಫುಲ್ ಚಳಿ ಆವನಂಡು. ಸೊ ಮಸ್ತ್ ಬಣ ಮಸ್ತ್ ಬಚ್ಚಿದನು ಎಂಕ್ಲೆಗ್ ಟ್ರಾವೆಲ್ ಮಂತದು ಪೂರ ಎತ್ತದು ಜ ಬಂದಾತನು. ಸೊ ತುಯ್ಯರತ್ತೆ ಎಂಕುಲು ದೂರ ಪೂರ ಪೋಯ ಬಂದು ಗೊತ್ತಾಡತ್ತೆ ಗೋಲ್ಡನ್ ಟೆಂಪಲ್ಗೆ ಪೋಯ ಬೊಕ್ಕ ತಲಕಾವೇರಿ ಬೊಕ್ಕ ತ್ರಿವೇಣಿ ಸಂಗಮಗ್ ಟೆಂಪಲ್ಗೆ ಲೈಪುರ ಪೋತುಜ. ಸೊ ಇದೆ ಔಟ್ಸೈಡ್ ಹಿಡ್ದು ಒಂಚೂರು ತೂದು ಬತ್ತೀನಿ ಎಂಕುಲು ಲೈಕ್ ಲಿಟ್ರಲಿ 4 hours ಜರ್ನಿ ಮಂತದ್ದು ಎಂಕ್ ಲಾಂಗ್ ಜರ್ನಿ ಮನ್ಪುಡು ಬಂದು ಮಸ್ತ್ ಇಷ್ಟ ಇತ್ತನು ಬೈಕ್ಡ್. ಸೊ ನನ್ನ ಡ್ರೀಮ್ ಒಂಜಿ ಕಂಪ್ಲೀಟ್ ಆಂಡು ಮಸ್ತ್ ಉಂದು ಎನ್ನ ಲೈಫ್ ಮಸ್ತ್ ಲಾಂಗ್ ಡ್ರೈವ್. ಎಂಕುಲು ಮೈಸೂರುಗ್ಲ ಪ್ಲ್ಯಾನ್ ಮಂತದಿತ್ತ ಪಣ ಮಡಿಕೇರಿ ಪ್ಲಸ್ ಮೈಸೂರು ಮುಲ್ಪ 1 hour ಜರ್ನಿ ಮಡಿಕೇರಿ ಹಿಡ್ದು ಮೈಸೂರಿಗೆ. ಸೊ ಪೋದು ಬರ್ಕಂದೇನಿದಿತ್ತ ಎಂಕುಲು ಪೋಪುನಂಡ ಟ್ರೈನ್ಡ್ ಪೋಪುನೊಂದು ಪಂದೇನಿದಿತ್ತ. ಸೊ ಮೈಸೂರಿಗೆ ಪೋವಾರ ಆಯ್ತು ಚೂರು ಪ್ರಾಬ್ಲಮ್ ಆಂಡ್. ಸೊ ಅಂಚ ಸೆಕೆಂಡ್ ಪ್ಲ್ಯಾನ್ ಬಿ ಎಂಕ್ಲ ರೆಡಿ ಇತ್ತಂಡು ಬೈಕ್ಡ್ ಜರ್ನಿ ಮಂತ ರಾಯಲ್ ಎನ್ಫೀಲ್ಡ್ ತುಯ್ಯರತ್ತ ಎಂಚಿತ್ತನು ಮಂದು ಫಸ್ಟ್ ಟೈಮ್ ಆ್ಯಂಡ್ ಈತ್ ಲಾಂಗ್ ಜರ್ನಿ ಮನ್ಪು ಬೈಕ್ಡ್ ಮಸ್ತ್ ಖುಷಿ ಆಂಡ್ ಅವೆ ಕಾಂಡ ಪನ್ನಲಕ ಮಸ್ತ್ ಎಕ್ಸೈಟ್ ಆದಿತ್ತೆ ಎಂಚೆಪ್ಪುಂಡು ಮನ್ ಮಸ್ತ್ ಖುಷಿ ಆಂಡ್ ಎಂಕಿನಿ ಇಂಚ ಫೈನಲಿ ಹ್ಯಾಪಿ. ಸೊ ಮನಸ್ ಮಂತದು ಜೆಪ್ಪೋಡು ಮನಿ ಪಂದೆ ಕಾಂಡೆ ಬೇಗ ಲಕ್ಕದು ಪಿರೆಲ್ಲ ಪೋಡತೆ. ಸೊ ಅಂಚ ತೋಡು 8 ಗಂಟೆಗೆ ಲಕ್ಕುನ್ ಪಂತು ಒಂಜಿ ಅರೌಂಡ್ 7 ದಂಚಿ ಮುಲ್ಪಡ್ದು ಪಿದಂಡಲ 7 ಪನ್ಪುನು ಲಕ್ಕೊಡು 8 ಆಪುನು ಲಕ್ಕದು ಪಿದರ್ದು ಪುರ ಅನ್ನಗ ದರ್ಶನ ಆಪುನು ಕಾಂಡ ಚಳಿಕ್ ಮುಲ್ಪ ಬತ್ತಂದೆ ಚೂರು ಮಸ್ತ್ ಚಳಿ ಉಂಡು ಕಾಂಡ ಲಂಚನೆಪ್ಪು ಇತ್ತನೆ ಸ್ಟಾರ್ಟ್ 5:45 ಪನ್ನಗನೆ ಆನ್ ದ ವೇ ಚಳಿ ಸ್ಟಾರ್ಟ್ ಆಂಡ್ ಎಂಕ್ಲೆಗ್ ಮಸ್ತ್ ಗೊತ್ತಾಂಡು ರೂಮು ಬತ್ತು ಎತ್ತೊಂಡ್ರೆ ಪುಡ್ಸೊತ್ತಿಜ್ಜಿ ಎಂಕ್ಲೆಗ್ ಚಳಿಟ್ ಅಂಚ ಪುರಾಂಡು. ಸೊ ತುಯ್ಯರತ್ತ ವ್ಲೋಗ್ ಯಾನ್ ಇಡೆಗೆ ವ್ಲೋಗ್ ಎಂಡ್ ಮನ್ಪೆ ದೇಪಂಡ ಮಸ್ತ್ ಲಾಂಗ್ ಮಂತಂಡ ಅವು ತುಯ್ಯರ್ಲಂಟ್ಲೆ ಬೋರ್ ಆವು ಎಲ್ಲ ಕಾಂಡದ ವ್ಲೋಗ್ ಪಾಡಿ ಅಂಡಲ ಅಂಡು ನೆಟ್ಟೆ ತೂಕಂದು ಅದಂದು ಎಡಿಟ್ ಮನ್ಪುನ ಗೊತ್ತಾವು ಇದಾತ ಪೂರ ಪಾಡ್ರೆ ಆಗುಂದು ಇದನ್ನಲ್ಲ ಫೋನಾಗ ಉಲ್ಪಲ ಸ್ಟಾಪ್ ಮಂತರಜ್ಜಿಗೆ ಸೀದಾ ಪೋಪಿನಿ ಇಲ್ಲಾಗೆ ಪೋಪಿನಿ ಅವೇ 4 ಪ್ಲೇಸ್ ದಾಯ ಮೀನು ಬತ್ತೀನಿ ಕಾಂಡೆ ನಿಕ್ಲೆ ಪನ್ನಲಕ ಅವೇ ಲಾಸ್ಟ್ ಟೈಮ್ ಬನ್ನಾಗ ಎಂಕ್ಲೆಗ್ ಆ ಪ್ಲೇಸ್ ಪೂರ ಪೋವಾರ ಆದಿಜ್ಜಾಣ ಎಮರ್ಜೆನ್ಸಿ ಇಶ್ಯೂ ಏನು ಹತ್ರ ಇಲ್ಲಡೆ ಪೋಯ ಎಂಕ್ಲು ಹೆಲ್ತ್ ಇಶ್ಯೂ ಹಿಡ್ದು. ಸೊ ಏಕೋಸ್ಕರ ರಿಟರ್ನ್ ಬತ್ತೀನಿ ಅವಳ ಬಸ್ಸು ಬರ್ಪಿನ ಬೊಡ್ಚಿ ಬಂದಾಂಡು ನಮ್ಮ ರಾಜಹಂಸಡು ಐರಾವತಡು. ಸೊ ಅಂಚ ಬೈಕ್ಡ್ ಟ್ರಾವೆಲ್ ಮಂತ್ ಬತ್ತೀನಿ ಒಂಜಿ ಡ್ರೀಮ್ ಕಂಪ್ಲೀಟ್ ಆಂಡತಿ. ಸೊ ಅಂಚ ತುಕ ಎಲ್ಲ ಅಂಚನೆ ಸೀದಾ ಪೋಪೇನೆ ರಿಟರ್ನ್ ಸ್ಟಾಪ್ ಮನ್ಪರಜಿ ದಾಲ್ ತುಯ್ಯರ್ಲಿಜ್ಜಿ ಸ್ಟಾಪ್ ಮನ್ಪರ್ಲಿಜ್ಜಿ ಚಾ ತಿಂಡಿ ಪಾಡ್ದು ಸೀದಾ ಪಿದಾಡ್ಡೆ ಮುಟ್ಪಾಡ್ದು. ಸೊ ಆಯ್ತದ ಆದ ವ್ಲೋಗ್ ಪಾಂಡ ಇಜ್ಜಿನ ಇಜ್ಜಿ. ಸೊ ತೂಕ ವಿಡಿಯೋ ಎಂಚ ಎಂಡ್ ಮನ್ಪಂದು ಹಿಂಗೆ ಗೊತ್ತಿಜ್ಜಿ. ಓಕೆ ಏರ್ಪುರ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ ಸಬ್ಸ್ಕ್ರೈಬ್ ಮಂತಿನಕ್ಲೆ ಸಬ್ಸ್ಕ್ರೈಬ್ ಮಂತಿನಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲಿನ ಸಪೋರ್ಟ್ ಇಂಚನೆ ಮನ್ಪ್ಲೆ ವಿಡಿಯೋ ಲೈಕ್ ಮನ್ಪ್ಲೆ ಅಂಚ ತೂಕ ನಾನು ಆತ ಕಂಟೆಂಟ್ ಕೊರರೆ ಹಾಕೋಣ ತೂಕ. ಸೊ ಓಕೆ ಇಂಥ ವ್ಲೋಗ್ ಗೀತೆ ಬಾಯ್.